ನಂಜಿ ಪೊಸ ಮುಟ್ಟಲೆ. ಉಂದು ಮೂಲು ಉಂಡು, ಏತ್ ಬೊಂಡ ಬರ್ತ ಅಲ್ಪಲ್ ಉಂಡು, ಮೂಲು ಉಂಡು. ಆ ವ್ಯೂ ತೂಲೆಗೆ ಏತ್ ಸೋಕು ಉಂಡು. ಈತ ಗಲಾಟೆ ಅಂತ ಅರ್ಜನ ಬೊಕ್ಕ ಪಾತೆರಂದೆ ಕುಲ್ಲುವೆರು ಒಂಜಿ ವಾರ. ಅದು ಉಂಪಿನ್ ಗುಣ. ಚೂರು ಚೂರು ಹುಚ್ಚಿದಾಡ ಅಂದ್ಯಾ ಬಿಸ್ಕೆಟ್ ತಿಂದು ಆಯ್ತಾ. ಆತೆಲ್ಲಿ ದಾಯಿ ಕಾಣದಿನಿ ಅವು ಪೇರ್. ತಿಂಗಳ ಆಂಡಿ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇನಿ ಕಾಂಡೆ ವ್ಲಾಗ್ ಸ್ಟಾರ್ಟ್ ಮಂದೆ. ಇತ್ತೆ ಯಾನ್ ಎಂಕ್ಲ ತಿರ್ತ ತೋಟಗ್ ಪೋಂದುಲ್ಲೆ ಪಜಿರ್ ಕೊಯ್ಯರ. ಅಪ್ಪ ಪೋತೆರ್. ಅಂಚ ಅಲ್ಪರ್ದ್ ಪಜಿರ್ ಕೊಯ್ಯೊಂದು ಬರ್ಕ ಬಂದು ಮೊಲನ ಮೇರೆ ಕಟ್ಟುದುಂಡು. ಪಂಡ ತಾರಾಯಿಲ ಕನಾಯರ ಉಂಡು. ಇತ್ತೆ ಚೂರು ತಾರಾಯಿಗ್ ರೇಟ್ ಆಂಡತ. ಅಂಚ ಒಂಚೂರು ಒಂಜಿ ಗೋಣಿದಾತ್ ಉಂಡ ಇನ್ನು ಅಂಗಡಿ ಕೊರೊಲೆತ ಕಲೆದು ಬೊಕ್ಕ ಕಲೆಯೋಡು. ಅಂಚ ಇತ್ತೆ ಫಸ್ಟಿಗೆ ಯಾನ್ ತೋಟ ಪೋಪೆ. ಅಪ್ಪ ಪೋತೆರ್ ಐಕ್. ಯಾನ್ ಆಲ್ ಮಿನಿ ತದನ ಸುತ್ತುರು ಪಾಡುಂಡ ಗೌರಿ ಐಕ್ ತುಯ್ನಿ. ಒಂಜಿ ಪೊಸ ಮುಟ್ಟಲೆ. ತಿರ್ತ ತೋಟ ಚೂರು ದೂರ ಉಂಡತ. ಅಡೆ ಪೋದಾನ ಸಾಕಪ್ಪ. ದೂರ ತೋಟ ಇಪ್ಪರಲ್ಲಿ ಮುಟ್ಟೆ ಕೊಡಿ ಇಂಚನೆ. ಎಸ್, ತೋಟ ಬತ್ತೇನೆ. ಮೂಲು ಪೂರ ತಾರಾಯಿ ಬೂರ್ತುಂಡು, ಬಜ್ಜಿ ಎಲ್ಲ ಬೂರ್ತುಂಡು. ಪೆಜ್ಜಿಗ ಬಜ್ಜಿ ಬೊಕ್ಕ ಪಜಿರ್ ಕೊಯ್ನ. ಎಸ್, ಮೊರಾನಿ ಪಂಡತ ಬೊಂಡ ತಿಂತೀನಿ. ಮಂಗೆ ತೂಲೆಗೆ ಏತು ತಿಂದು ಪಾಡ್ತಾವ. ಇಡೀ ಚೆಪ್ಪು ಉಂಡು. ಉಂದು ದಾದ ವಸ್ತುನ. ಉಂದು ಮೂಲು ಉಂಡು, ಏತ್ ಬೊಂಡ ಬರ್ತ ಅಲ್ಪಲ್ ಉಂಡು, ಮೂಲು ಉಂಡು. ಇಡೀ ತೋಟಡ್ ಅವ್ವೆ. ಇನ್ನು ಮುಲ್ಪಲ್ ಉಂಡು, ಮುಲ್ಪಲ್ ಉಂಡು. ಪೂರ ಮುಗೀತದಾನ ಅಂದ್. ಈತ್ ನೀರು ಆತುಂಡು ಬರ್ಸ ಆತದು. ನೆಟ್ ಮೀನ್ದೆರ ಕಲ್ಪೊಲಿ. ಮುರ್ಕುನ ಕೇಸರ್ ಉಂಡಾ? ಉಂದು ಒಟ್ಟು ಮುರ್ಕು ಗುಂಡಿಜ್ಜ ಮಸ್ತ್. ಒಂಜಿ ತಾರಾಯಿ, ರಡ್ಡ್ ತಾರಾಯಿ ಎಂತ ಎಪ್ಪುನ ಇಂಚ ಮಾರೆ. ಆಮೇಕ್ ಮಂತ್ ತುಂಡು ಎಡ್ಡೆ. ಮಂಗೆದ್ದು ಅದನ್ನ ಬೊಂಡ ನಿಕ್ ಬರ್ಚಿ. ಅಪ್ಪ ಪಾಡ್ವೇರತ ಬಾವೆ ಐಕಾರೆದ್ದು ನಾವು ಅಕ್ಕೋಲ್ಲಲ್ಲ. ಅವು ಮುರಾಣಿ ಮಂಗೆ ಬರ್ತೀನ ದೇತು ವಾಡ್ತನ ಮುರಾಣಿ ಮಂಗಿ. ಅವಳು ತುಂಡಮ್ಮ ದೇತು ವಾಡ್ದನ. ದೇವೇರೆ ಪೂರ ಪರ್ತುಂಡು. ತೋಟದ ಬತ್ತೇನಾ, ತೋಟದ ಬತ್ತ ಬೊಕ್ಕ ಕುಂಟಾರ್ದುಂದೆ ಪಂಡ ಕೈ ಪೂರ ಗಲೀಜಾದಿಪ್ಪುನದ ಅತನೆ ಕ್ಲೀನ್ ಆಪುನದ. I ಕುಂಟಾರ್ದು ಬೊಕ್ಕನ. ಇತ್ತೆ ನಾನು ಕುಂಟಾರ್ದು ಅದೊಂದು ಅರೆ ತೋಲ್ದಾದನ. ಆ ವ್ಯೂ ತೂಲೆಗೆ ಏತ್ ಸೋಕುಂಡು. ಮೋಡ ಇನಿ. ಕುಂಟಾರ್ದಾರೆ ಎಂಕ್ಲ ವಾಷಿಂಗ್ ಮಿಷಿನ್. ಎನ್ನ ಕುಂಟು ಒಂಜಿ ದಿನ ಬಾಕಿ ಅಂಡ ಇಡೀ ತಂತಿಡಿಪುಂಡು. ಮುಟ್ಟುಪುರ ನೋಡಿ ಮುಟ್ಟ ದಿನಕ್ಕೆ ಮೂಜಿ ಅಂಗಿ ಆತ್. ಮೂಜಿ ಅಂಗಿ ಪಂಡ ಓಡೇನ್ರ ಪಾರಿ ಇತ್ತುಂಡು. ಇತ್ತೆ ಕ್ಲಾಸ್ ಪೂರ ಪೋನ ರಡ್ಡ್ ಅಂಗಿ. ಇತ್ತಿನ ಪೇರ್ ಪೂರ ಪೋನ ಹೊರ ಪಾಂಡೆ ಅರ್ಧ ಪಾಡುವ. ಅಂಚ ಮಸ್ತ್ ಉಂಡು ಕೋಡೆ ಬೀಚ್. ಫ್ಯೂಚರ್ ಡೇ ಪಂಡ ವಾಷಿಂಗ್ ಮಿಷಿನ್ ದೆತ್ತೊನು ಪಂಡ ಟೈಮ್ ಇಜ್ಜನ್ನ ಪೂರ ಎಡ್ಡೆ ಕುಂಟರ್ದೆರೆ ಪಂಡು. ಮಾತ ಕುಂಟರ್ದೆರೆ ಆಪುಜಿಗೆ ಐಟ್ ಪನ್ಪೆರೆ. ಎಂಕ್ ಗೊತ್ತಿಜ್ಜಿ, ಎಂಕ್ ಗೊತ್ತಿಜ್ಜಿ ವಾಷಿಂಗ್ ಮಿಷಿನ್ the. ಯಾನ್ ಇನಿ ಮುಟ್ಟ ಏರ್ನಾಲ ಯೂಸ್ ಮಂತಿಜ್ಜಿ. ಏರ್ನ ಇಲ್ಲ ಯೂಸ್ ಮನ್ಪುನ ತೂತಿಜ್ಜಿ. ಅಂಚ ಗೊತ್ತಿಜ್ಜಿ. ಗೈಸ್, ಗುಡ್ ಈವ್ನಿಂಗ್. ಯಾನ್ ಅಂಗಡಿಗೆ ಪೋದು ಬರ್ತೀನಿ. ಇನಿ ಪಾಯಸ ಮನ್ಪುಗ ಅಂದ್. ಅಂಚ ಕಡಲೆಬೇಳೆ ಇತ್ತಂಡ ಈಗ ಸಾಗು ಬೆಲ್ಲ ಮಾತ ಕನಾಯರೆ ಪೋಯಿನಿ. ಅಂಚ ಇನಿ ಪಾಯಸ ಮನ್ಪುಗ. ಕಜಿಪು ಸೋಯಾಬೀನ್ ಸುಕ್ಕ ಮಂತ್ ಪೋತೀನಿ. ನಾನು ಬೇತೆ ಟೊಮೆಟೊ ಸಾರು ಮೀನು ಮನ್ಪೊಡು. ಫಸ್ಟ್ ಪೋದು ಪಾಯಸ ಮನ್ಪುಗ. ಬೊಕ ಟೈಮ್ ಇತ್ತಂಡ ಟೊಮೆಟೊ ಸಾರು ಮನ್ಪೊಡು. ಬನ್ನಗ ರಸ್ಕುಲ ಒಂಜಿ ತಿಂಡಿಲ ಪತೊಂಬತ್ತೆ. ಬೊಕ ದಾದ ಸಾಗು. ಇತ್ತೆ ಮೂಲು ಬೇಳೆ ಪಾಡ್ದೆ, ಕಡಲೆಬೇಳೆ ಸಾಗುಲ ಒಟ್ಟಿಗೆ ಪಾಡ್ದು ಲುಂಬುದು ಬೊಕ ಬೇಯರೆದೀಗ ಕುಕ್ಕರ್ಡ್ ಇಜ್ಜಿನ ಬೇಯಂದು. ಒಂಜಿ ಚೂರು ಬೊಳಂತಿ ಅರಿ ಪಾಡಿಯೆ. ನೆನಕ್ಕೆ ಲುಂಬುಗ. ಮೂಲು ಬೆಲ್ಲ ಕರಾಯರೆ ದಿತ್ತೆ ಒಂದು ಬೇಯ್ತುಂಡು ಬೇಯ್ತುಂಡು ಈತ ಬೇಯ್ತುಂಡೆ ಅವು ಅವು ಕಡಲೆಬೇಳೆ ಶೋಕ್ ಬೇಯೋಡು ಇಚ್ಚಿಂಡ ಅವು ಪಿರ ಬೆಲ್ಲದ ನೀರು ಪೂರ ಪಾಣ ಒಂಚೂರು ಗಟ್ಟಿ ಆಪುಂಡು ಅಂಚ ಮೂಲು ತಾರ ಇದೆ ತೊಂದೆ ನಾನು ಶೋಕ್ ಸಣ್ಣ ಅನ್ಪಡು ಏಲಕ್ಕಿ ಬಾರ್ದು ಗ್ರೈಂಡ್ ಮನ್ಪೆ ತಾರಾಯ್ದ ಪೇರ್ದೆತ್ತತ್ತು ತಾರಾಯಿನ ಕಡೆದು ನೆಕ್ ಪಾಡ್ನಾಂಡು ಸಣ್ಣ ಕಡೆಯೋಡು ಬೆಲ್ಲ ನಿಂಚು ಕರಪಾವಡು ಬೆಲ್ಲನ ಕರಪದಿಂಚ ಸೋಸುದು ಪಾಡೋಡು ದಯಪಂಡ ಇಟ್ಟು ಕಲ್ಲು ಮಾತ ಇಪ್ಪುಂಡು ತೈಕ್. ಒಂದೊಂಜಿ ಗೋಡಂಬಿ ದ್ರಾಕ್ಷಿ ಪ್ಯಾಕೆಟ್ ಉಂಡು ಐನ ತುಪ್ಪಡ್ ಫ್ರೈ ಮಂತ್ ಪಾಡ್ಗ ನಂಗೆ 5 ನಿಮಿಷ ಕೊದ್ದೋಡು. ಬೆಲ್ಲಲ ಚೂರು ಕಡೆಯರ ಬಾಕಿ ಉಂಡು ಚೂರೆ ಕಡೆ ನೀರು ಬಾರ್ದು ಇತ್ತೇನ ನಾನೈತೆ ನೆಕ್ ಪಾಡೋಲಿ. ಉಪ್ಪು ಪಾಡೊಂದುಲ್ಲೆ ಕೊದ್ಯೊಂದುಂಡು ಒಂಚೂರು 5 ನಿಮಿಷ ಕೊದ್ಯಾಡು. 5 ನಿಮಿಷ ಪಂಡ ಒಂಜಿ ನನ 3 ನಿಮಿಷ ಕೊದ್ಯಾಡು. ಪಾಯಸ ರೆಡಿ ಆಂಡು ಉರ್ಕಾರ್ ದೊಂತೆ ಪೋಂಡವು. ಗೈಸ್ ದಾದ ಕುಲೆತೊಲೆಕ ತೋಜುವೆನಾ ಕತ್ತಲೆದ ನಡುಟು. ಗೈಸ್ ಯಾನಿತ ಜನನ್ನೆಲ್ಲ ಪೋಂದುಲ್ಲೆ ಗಮ್ಮತ್ತುಂಡಿಗೆ ಅಂಚ ಆಲ್ನ ಬರ್ತ್ಡೇ ಟ್ರೀಟ್ ಅಂಚ ಪೋಂದುಲ್ಲೆ ಇಲ್ಲಡೆ ದಾದ ಗಮ್ಮತ್ತುಂದು ಗೊತ್ತಿಜ್ಜಿ ಎಂಕ್ ಅಂಚ ಬರ್ರೆ ಬಂತಾಲ್. ಗೈಸ್ ತೂಲೆ ಸೇಮೆ ದಡ್ಡಿ ಒತ್ತೊಂದುಲ್ಲ ಅಲ್ಲಿನಿ ಮೀದು ಪೂರ ರೆಡಿ ಆದ್ ಈ ಎಂಕೋಸ್ಕರ ಸೇಮೆ ದಡ್ಡಿ ಎತ್ತುನ. ಅಂಜು ಗಂಟೆ ಆಗ್ತದೆ ಗೊತ್ತಿಲ್ಲ ಗೈಸ್. ಮದಿಮೆ ಫೆಬ್ರವರಿ. ಆಯ್ಕೆ ಸೇಮೆ ದಡ್ಡಿ ಎತ್ತುನಿ ಅವ. ಫೆಬ್ರವರಿ 30 ಮದಿಮೆ ಪೂರ ಬಲ ಅವ ಆಲತ್ತೆ ಪನ್ವಾಲ್. ಮುಪ್ಪು ಉಂಡ ಫೆಬ್ರವರಿ. ಇದಾಯ್ ಪನ್ I cut ಮಾಡಿ. ಎನ್ನ ಟೈಮ್ ಆಂಡ್ ಯಾನ ಮೋಪನಿ ಎಂತ ಪುಚ್ಚಿ. 30 ತಾರೀಕು ಅವ ಮುಕ್ಕ ಎಲ್ಲ ಎಂಗೇಜ್ಮೆಂಟ್ ಸಂಡೇ. ಈ ಐನ್ ಏತು ಜನಟ ಬಂತ. ಧನ್ಯ ಧನ್ಯಕ್ಕೆ ಮಂಗೆ ಆಯ್ತು ಗೊತ್ತುಂಡ ನಂಬುದನೆಯ. ಪಂತೀನಿ ಸುಳ್ಳು ಅಳಗಿದ್ದಾವು ಎಟ್ಟೆತ ಪಂಜೋಕುಲ ಅಂಡ ಬೇಲೆ ಕಾಪುಂಡು. ಸಸರ ಅನ್ಪೇರಿಯಾಕೆ. ಅತ್ತು ಬೇಲೆ ಕಾಪುಂಡು ಎಟ್ಟೆ ಆಪುಂಡು. ಬೇರೆ ಸುಧಾರಿ ಗೊತ್ತನಾ ಕೆಲವು ಮಂಡ ಪೊಂಜೋಕ್ಲ ಇತ್ತ ಗಲಾಟೆ ಅಂತನ್ವೇರು ಅರ್ಚನಾ ಬೊಕ್ಕ ಪಾತೇರಂದೆ ಕುಲ್ಲುವೇರು ಒಂಜಿ ವಾರ. ಅಬ್ಬಾ ಯಾನ್ ಒರ್ತಿ ಆಯ್ನೆ ಟಾಂಡ್ ನಾಯ್ದ ಕಿಂದಿಂಡು ಚಪ್ಪಲ್ ದೊಲ ಇದು ಎಲ್ಲ. ಆಯ್ತು ಜಾತಿ ಅಂಚನೆ. ಯಾ ಏ ಇಬೇಲ. ಗುಜರಿಗಿರಿದಲ್ಲಿ ಕೆಜ್ಜ. ಅಂದು. ಅವ ಎಲ್ಲ ಜಾತಿ ನಮ್ಮ ಅಲ್ಲೇ ಹಾಕ್ಬಿಡು ಒಂತ ಮನೆ. ಅದು ಉಂಪಿನ್ ಚೂರು ಚೂರು ಹುಚ್ಚಿದಾಡ ಅಂದ್ಯ ಬಿಸ್ಕೆಟ್ ತಿಂದು ಆಯ್ತಾ. ಆತೆಲ್ಲಿ ದಾಯಿ ಕಾಣದಿನಿ ಅವು ಪೇರ್. ಎರಡು ತಿಂಗಳು ಆಂಡಿ ಇಲ್ಲಿ ಗೊತ್ತುಂಡ. ಆಹಾ ಶೀ. ಹುಚ್ಚಿದ ಕೊಂಡು. ಪಂಡ ಐಕ್ ಒಂಚೂರು ಐತ ಅಪ್ಪೆದ ಪೇರ್ ತಿಕ್ಕುಂಡೆ ಎಡ್ಡೆ ಇಜ್ಜಿಂಡ ಅವು ಓಲ ದಾದನ ಸೀಕ್ ಶುರು ಅಂಡ. ಹೌದು. ಜೋಡುದಲ ಚೆಪ್ಪುನಿ. ಎಣ್ಣೆ ಜೋಡದಲ್ಲ ಇತ್ತು ನೀ ಕಡೆ. ಅದೇ ಪಾಪ ಐಕ್ ಐತ ಅಮ್ಮ ಬೋರ್ಡ್ ಐಕ್. ಪೂರ ಗ್ರಾಹಕಿ ಆಯ್ತು ಐನ್ ಕಿನ್ನಿಕ್ತೀನಿ ಪೂರ ಕೊಡ್ತೀರಿಗೆ. ಅಂದ ದುಡ್ಡುಗ. ದುಡ್ಡುಗಾದ ಗೊತ್ತು. ಐಕ್ ಲೆತ್ತುಂಡಲ್ಲ ಗೇನು ಚಲಿಕ್. ಅವ ಎಲ್ಲೆప్పుడు ಏರ್ಲ ತೀಲ ತೆಲ್ತಂದಿತ್ತ. ಇಜ್ಜಿ ನಾಯಿಲ್ ಬರ್ಪ. ರಂಜು ರಂಜು. ಇಜ್ಜಿ ನಾಯಿಲ್ ಉಂಡದ ಲೆಪ್ಪುನ ಬರ್ಪ ಅಂತಂಡ ಈ ಅಂಡ ಬರ್ಪುಜ. ಎಲ್ಲೆಪ್ಪುಣ ರಂಜು ರಂಜು. ಹ್ಮ್. ಈ ತೆಲ್ಪಿನ. ದಾ ಕುಕ್ರು ಎಲಿತ್ತಲೆ ಕಂಗ್ಯಾ. ಗೈಸ್ ಎಂಕ್ಲ ಇನಿ ಕೋರಿ ಸುಕ್ಕ ಕೋರಿ ಸಾರ್ ಸೇಮೆ ದಡ್ಡೆ. Thank you ಎಡ್ಡೆ ಆತನು. ದುಮ್ಮದಾಕ್ಲಂಡೆ. ಹಾ. Welcome. ಈ ಮಂತಿನ ಸೇಮೆ ದಡ್ಡೆ ಎತ್ತೀನಿ ಆತ.